ಹಾಯ್ ಮಾತೆರೆಗ್ಲಾ ಮಾತೆರ್ಲ ಏನು ಚೊಲ್ಲರು ಇನಿ ದಾದ ಪಂಡ ಯಾನೊಂಜಿ ಮಂಜಲ್ದ ಇರೆತ ಗಟ್ಟಿ ಮಲ್ಪುನ ಎಂಚಂತ ತೋಜ್ಪಾವೆ ಎಂಚ ಮಲ್ತ ಎಂಕುಲು ಒಂದು ನಾಗರ ಪಂಚಮಿ ದಿನ ದಾನಿದ ಲಾಗ್ ಅಂಚ ನಾಗರ ಪಂಚಮಿ ದಾನಿ ಮಾತೆರ್ಲ ಮಂಜಲ್ ಇರೆತ ಗಟ್ಟಿ ಮಲ್ಪೆರ್ ನಮ್ಮ ತುಳುನಾಡುಡು ಅಂಚ ಮಂಜಲ್ ಇರೆತ ಗಟ್ಟಿ ಮಲ್ಪೊಡಾಂಡ ಒಂದು ಮಂಜಲ್ದ ಇರೆ ಬೋಡು ಅರಶಿನ ಎಲೆ ಬೋಡು ಅರಶಿನ ಎಲೆಯ ಕಡುಬು ಬನ್ಪೆರ್ ಒಂದಿಕ್ಕು ಸಿಹಿ ಕಡುಬು ಪಂಡ ಬೆಲ್ಲ ತಾರಾಯಿ ಪಾರ್ದು ಮಲ್ಪುನಂಚಿಂದ ಐಕ್ ದಾದ ಪಂಡ ಅಂತೆ ಬಂದ ಕಡೆದು ಪೂರ ದೀತೆಂಕುಲು ಅರಿಪುರ ಪಾಡ್ದಿ ಓಡು ನೀರುಡು ಅಂತೆ ಒಂಜಿ ಐನಾಜಿ ಗಂಟೆ ಅರಿ ನೆನೆತದು ದಿವೋಡು ಐದು ಬಕ್ಕ ಅವೇನು ಕಡೆ ಓಡು ಮತ್ತು ಗಟ್ಟಿ ಕಡೆ ಓಡು ಸಣ್ಣ ಅದು ಅಂತೆ ಚೂರು ಗಟ್ಟಿ ಕಡೆ ಓಡು ಮಸ್ತ್ ಗಟ್ಟಿಲತ್ತು ಅಲ್ಲ ಈ ಏನಿತ ಮುಲ್ತೊಚ್ಪವೈತೆ ಆತ ಅದಕ್ಕೆ ಬರೋಡು ಪತ್ತಾಯರ ಇರೇಕ್ ಪತ್ತಾಯರ ಆವಡು ಆತ ಗಟ್ಟಿ ಕಡೆ ಓಡು ಐಕಿತ ಇರೇಕತ್ತಲೆ ಒಂದು ನೀರೇನು ದೆಕ್ಕದು ಪೂರ ಆಯ್ಕೈತೆ ಪತ್ತ ಒಂದು ಉಲ್ಲೆಂಕುಲು ಇರೇಕ ಅಮ್ಮನ ಮೆಗ್ದಿಲ ಇರೇಕ್ ಅವು ಬಂದನ್ ಪತ್ತ ಒಂದು ಉಲ್ಲೇರು ಐದು ಬಕ್ಕ ನಮ್ಮ ಬೆಲ್ಲನ ಪೆರೆಸದ್ದಿ ಓಡು ಐದಕ್ಕ ತಾರಾಯಿ ಪೆರೆದ್ದಿ ಓಡು ಐದಕ್ಕ ಅವು ಬಂದ ಇರೇಕ ಪತ್ತದು ಐತ ಮಿತ್ತು ಬೆಲ್ಲಲ ತಾರಾಯಿಲ ಪಾಡ್ದು ಅವೇನು ಬಕ್ಕ ತೊಂದುಡ್ದೀದು ಸಿಕೆ ಬರ್ಪವಡು ಅಪ್ಪಾಗ ನಮಕ್ ದಾದ ಪಂಡ ಗಟ್ಟಿ ರೆಡಿ ಆಪುಂಡು. ನಮ್ಮ ಕುಡ್ಲದಕ್ಲೆ ಗುಡುಪಿದಕ್ಲೆ ಅಂಚ ತುಳುನಾಡದಕ್ಲೆ ಮಾತೆರ್ಗ್ಲು ಒಂಜಿ ತಿನ್ನರೆ ಮಲ್ಪರೆ ಗೊತ್ತೇ ಉಪ್ಪುಂಡು ಆಂಡಲ ಎಂಕುಲು ಎಂಚ ಮಲ್ತ ಪಂದು ಯಾನ್ ಈ ವಿಡಿಯೋದ ಮೂಲಕ ತೋಜ್ಪೊಂದುಲ್ಲೆ ಎಂಕುಲು ಒಂದೆತ ಮಂಜಲ್ ಇರ್ತ ಚೀಪೆ ಗಟ್ಟಿ ಪನ್ಪ ಒಂದು ಇಲ್ಲಡ್ ಮಾತೆರ್ಗ್ಲ ಮಸ್ತ್ ಇಷ್ಟ ಆಪುಂಡು ಈ ತಿಂಡ್ರೆ ಬಯ್ಯದ ಚಾಕ್ ರೆಡಿ ಆಪುಂಡು ಒಂದು ತಿಂಡ್ರೆ ಮಸ್ತ್ ಲಾಯ್ಕ್ ಆಪುಂಡು ಬೆಲ್ಲ ತಾರಾಯ್ದ ಗಟ್ಟಿ ಅಂಚ ಚಪ್ಪೆ ಗಟ್ಟಿಲ ಮಲ್ಪುವೆರ್ ಚೀಪೆ ಗಟ್ಟಿಲ ಮಲ್ಪುವೆರ್ ಎರೆಗ್ ಏತ್ ಒಂದು ಚೀಪೆ ಬೋಡು ಆತ್ ಬೆಲ್ಲ ಪಾಡ್ದು ಮಲ್ಪುವೆರ್ ಎರೆಗ್ ಚೀಪೆ ಬೊರ್ಚಿ ಅಕುಲು ಒಂತೆ ಕಡಿಮೆ ಬೆಲ್ಲ ಪಾಡ್ದು ಮಲ್ಪುವೆರ್ ಒರ್ತಿ ಮಲ್ಪೆರೆ ಪೂರ ಮಸ್ತ್ ಬಂಗ ಆಪುಂಡು ಅಂಚ ಅಮ್ಮ ಪೂರ ರೆಡಿ ಮಲ್ತೆರ್ ಬಕ್ಕ ಐಟ್ ಇರೇಟ್ ಬಂದ ಪೂರ ಪತ್ತದ ಕೊರಿಯರ್ ಮೆಗ್ದಿ ತಾರಾಯಿಲ ಬಕ್ಕ ಬೆಲ್ಲಲ ಪಾಡಿಯಲ್ ಐಕ್ ಐದಕ್ಕೆ ಯಾನ್ ತೊಂದುಡುಕೊಂದು ಬೇಯರ ದಿಯೆ ಅಂಚ 3 ಜನ ಸೇರ್ದು ಮಲ್ತಿ ಬಕ್ಕ ದಾದ ಆಪುಂಡು ಪಂಡ ಬೇಗ ಆಪುಂಡು ಇಜ್ಜಿನ ಒರ್ತಿ ಮಲ್ಪುಂಡ ಒಂತೆ ಟೈಮ್ ಜಾಸ್ತಿ ದೆತೊಂಡು ಅಂಚ ಎಂಕುಲು ಮಲ್ತೊಂದುಲ್ಲ ಅಂಚನೆ ಅತ್ತಿಗೆ ಮಲ್ಪುವೆರ್ ಎಂಗಳೊಟ್ಟಿಗೆ ಅತ್ತಿಗೆಲ ಸೇರುವೆರ್ ಆರ ನಮ್ಮನೆಲಡೆ ಪೋತೆರ್ ಅವಳು ನಾಗರ ಪಂಚಮಿದ ಪೂಜೆಗೆ ಪೋತೆರ್ ಅಂಚ ಐತೆ ಯಾನ್ ಅಮ್ಮ ಮೆಗ್ದಿ ಎಂಕುಲೆ ಮಲ್ತೊಂದುಲ್ಲ ಅಂಚ ಚಾ ಕೊಂಜಿ ಬಕ್ಕ ಬೈಯಕ್ಕೆ ತಿಂಡ್ರೆ ರೆಡಿ ಆಪುಂಡು ಮಾತೆರ್ಗ್ಲು ಇಷ್ಟ ಆಪುಂಡು ತೊಂದುಡುದೀಕ ಈಗ ನಾವು ತೊಂದೂರಲ್ಲಿಡುವ ತೆಡ್ಡೆ ಆತನ ದಗ ಸಿಕ್ಕು ಚಪಾತಿ ತೊಂದೂರು ತೊಳೆದವರ ಐತೆ ಅಂಚನೆ ಬತ್ತ ತಂದಿನ ಆಂಡೆ ಯಾನ್ ಇತ್ತೇನೆ ತಿನ್ಪೇನು ಬೇಗ ಉಂಟು ಬೇ ನೀವೇನು ಚೂರು ಪತ್ತೋನು ಆಂಟಿ ರೆಡಿ ಆಡು ಇಂಚ ಪತ್ತೆ ಇಂಚ ಚೂಲೆ ಶೋಕ್ ಅದು ಬೈದನು ಮಂಜಲ್ ತಿರ್ತ ಗಟ್ಟಿ ಬಾರಿ ಶೋಕ್ ಅದು ಬೈದನು ನಾನು ತಿನ್ಪಿನ ದಿಪ್ಪು ಬೆಲಕಾಯ್ದ ಕಾರ್ಯ ಹತ್ತು ಮ್ಯಾಮ್ ಮಂಜಲ್ ಇರ್ತ ಗಟ್ಟಿ ಮಂಜಲ್ ಇರತ್ತಾ ಚೀಪದ ಗಟ್ಟಿ ಮಂಜಲ್ ಇರ್ತ ಚೀಪದ ಗಟ್ಟಿ. ಈ ವಿಡಿಯೋ ಇಷ್ಟ ಆದಿತ್ತನ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಅಂಚನೆ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.